ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 22/2/25 ಬೊಳ್ಪುದ ಮುರಳಿ ಬಾಪ್ತಾದ ಮಧುಬನ ಮಧುರ ಚೋಕಲೆ ಬಾಬಾ ನಿಕಲೆ ಗೆಂಚಿನ ತೆರಿಪವಿರೋ ಐನೆಕೇನ್ಲೆ ಅಸುರಿ ಪಾತೆರೊನು ಕೇನೋಡ್ಚಿ ಪಾತೆರಲ ಬಲ್ಲಿ ಹಿಯರ್ ನೋ ಇವಿಲ್ ಸಿ ನೋ ಇವಿಲ್. ಪ್ರಶ್ನೆ: ನಿಕಲು ಚೋಕಲಿಗೆ ವಾ ನಿಶ್ಚಯ ಬಾಬನ ಮೂಲಕನೇ ಆದುಂಡು. ಉತ್ತರ: ಬಾಬಾ ನಿಕಲೆಗೆ ನಿಶ್ಚಯ ಮಲ್ಪವೆರು ಯಾನೆ ನಿಕಲ್ನ ಅಪ್ಪಲ ಆದುಲ್ಲೆ, ಶಿಕ್ಷಕಲ ಆದುಲ್ಲೆ, ಸದ್ಗುರುಲ ಆದುಲ್ಲೆ. ನಿಕಲು ಈ ಸ್ಮೃತಿಟು ಪುನ ಪುರುಷಾರ್ಥ ಮಲ್ಪಲ್ಯಾಂಡ ಮಾಯೆ ನಿಕಲಿಗೆ ಇಂದೇನೆ ಮರಪೌಂಡು. ಅಜ್ಞಾನ ಕಾಲಡಂತೂ ಮಾಯದ ಪಾತೆರನೆ ಒಪ್ಪುಜಿ. ಪ್ರಶ್ನೆ: ವಾ ಚಾರ್ಟನ್ನು ದೀಪನೆಟ್ಟು ವಿಶಾಲ ಬುದ್ಧಿ ಬೋಡು. ಉತ್ತರ: ನಿಕಲಿನ ಆತ್ಮ ಪಂದ ತೀರಿದು ಬಾಬನು ಏತು ಸಮಯ ನೆನಪು ಮಲ್ತೆ ಈ ಚಾರ್ಟ್ ದೀಪನೆಟ್ಟು ಮಸ್ತ್ ವಿಶಾಲ ಬುದ್ಧಿ ಪೋಡು ದೇಹಿ ಅಭಿಮಾನಿಯಾದ ಬಾಬನು ನೆನಪು ಮಲ್ಪಲೆ ಅಪಗ ವಿಕರ್ಮಲು ವಿನಾಶ ಆಪುಂಡು. ಓಂ ಶಾಂತಿ. ವಿದ್ಯಾರ್ಥಿಗಳು ಇನ್ನೇನು ತೆರಿಯೊಂದರು ಶಿಕ್ಷಕ್ಕೆ ಬೈದೇರು ಆರು ಅಪ್ಪಲ ಆದುಲ್ಲೇರು, ಶಿಕ್ಷಕಲಾದುಲ್ಲೇರು, ಪರಮ ಸದ್ಗುರುಳಾದುಲ್ಲೇರು. ಜೋಕುಲಿಗೆ ಸ್ಮೃತಿಟುಂಡು ಆಂಡ ನಂಬರ್ 1 ಪುರುಷಾರ್ಥದ ಅನುಸಾರ ಕಾಯ್ದೆ ಎಂಚಿನ ಪನ್ಪುನು ಪಂಡ ಬೇರು ಶಿಕ್ಷಕ ಆದುಲ್ಲೇರು, ಅತ್ತಂಡ ಬೇರು ಅಪ್ಪ ಆದುಲ್ಲೇರು, ಹೆಜ್ಜೆ ಗುರು ಆದುಲ್ಲೇರು ಪನ್ಪುನ ಒಂಚಿ ತೆರಿಯೊಂಡು ಬೊಕ್ಕ ಕುಡ ಮರಪೆರೆ ಸಾಧ್ಯ ಇಜ್ಜೆ ಅಂಡ ಮುಲ್ಪ ಮಾಯೆ ಮರಪದು ಬಿಡ್ಪುಂಡು. ಅಜ್ಞಾನ ಕಾಲಡು ಮಾಯೆ ಏಪಲ ಮರಪವಜಿ ಬೇರು ಎಂಕಲ್ನ ಅಪ್ಪ ಆದುಲ್ಲೇರು ಆರ್ನ ವೃತ್ತಿಲ ಇಂದು ಆದುಂಡು ಪನ್ಪುನ ಬಾಲೆ ಏಪಲ ಮರಪೆರೆ ಸಾಧ್ಯ ಇಜ್ಜಿ. ಜೋಕುಲಿಗೆ ಯಾನಿಂಚಿನ ಅಪ್ಪನ ಕಾಸುಗೆ ಮಾಲಿಕಾದುಲ್ಲೆ ಪನ್ಪುನ ಖುಷಿ ಎಪ್ಪುಂಡು. ಫಲೆ ನಿಕಲು ಓದುವರು ಅಂಡ ಬಾಬನ ಆಸ್ತಿಲ ಸಹ ತಿಕ್ಕೊಂಡತ್ತೆ. ಮುಲ್ಪ ನಿಕಲು ಜೋಕುಲ್ಲ ಓದುವರು ಬೊಕ್ಕ ನಿಕಲಿಗೆ ಬಾಬನ ಆಸ್ತಿ ತಿಕ್ಕೊಂಡು ನಿಕಲು ರಾಜಯೋಗನು ಕಲ್ತೊಂದುಲ್ಲರು. ಬಾಬನ ಮೂಲಕ ಯಾನು ಬಾಬನ ಬಾಲೆ ಆದುಲ್ಲೆ ಬಂದ ನಿಶ್ಚಯವಾಪುಂಡು. ಬಾಬನೇ ಸದ್ಗತಿದ ಮಾರ್ಗವನ್ನು ತೆರಿಪ ಹೊಂದುಲ್ಲೇರು. ಆಯ್ನೆಡ್ದವರ ಆರು ಸದ್ಗುರುಳ ಆದುಲ್ಲೇರು ಪನ್ಪುನ ನಿಶ್ಚಯ ಆದು ಬಿಡ್ಪುಂಡು. ಈ ಪಾತೆಯನ್ನು ಮರಪೆರೆ ಬಲ್ಲಿ ಬಾಬಾ ಎಂಚಿನ ತೆರಿಪವಿರೋ ಆಯ್ನೆ ಕೇನೋಡಾಪುಂಡು. ಹಿಯರ್ ನೋ ಇವಿಲ್ ಸಿ ನೋ ಇವಿಲ್. ವಾ ಕೋತಿದ ಗೊಂಬೆಯನ್ನು ತೊಜ್ಪವಿರೋ ಇಂದು ಮನುಷ್ಯರನ ಪಾತೆರಾದುಂಡು. ಬಾಬಾ ತೆರಿಪವರು ಅಸುರಿ ಪಾತೆರನು ಕೇನೊಚ್ಚಿ ಕೇಂದ್ರಲ ಬಲ್ಲಿ ಪನೊಚ್ಚಿ ಬೊಕ್ಕ ತೂವೊಡ್ಚಿ ಹಾಲನ್ನು ಕೇನೊಡ್ಚಿ ಇಂಚ ಸುರುಕು ಕೋತಿದ ಚಿತ್ರವನ್ನು ಮಲ್ತೊಂದಿತ್ತೇರು. ಇತ್ತೆ ಮನುಷ್ಯರು ನಾವು ಮಲ್ಪೋರು ನಿಕಲ್ನಗಾಯ್ತಲ್ಲ ನಳಿನಿ ಸಹೋದರನ ಚಿತ್ರವನ್ನು ಮಲ್ಪೋಡಾಪುಂಡು. ಆಯ್ನೆಡ್ದವರ ನಿಕಲು ಬಾಬನ ನಿಂದನೆ ಪಾತ್ರನು ಕೇನೊಚ್ಚಿ ಬಾಬಾ ತೆರಿಪರು ಎತ್ತೊಂಜಿ ಎಂಕ್ ನಿಂದನೆ ಮಲ್ಪೋರು. ನಿಕಲಿಗಲ ತೆರಿದನು ಕೃಷ್ಣನ ಭಕ್ತರನ ಎದುರುಡು ದೂಪೊಂಡು ದೀಪೇರು ಪಂದಿತ್ತಂಡ ರಾಮನ ಭಕ್ತರನ ಮೂಂಕುನು ಮುಚ್ಚಂದು ಬಿಡ್ಪೇರು. ಓರಿಯಾಗ ನನ್ನೂರಿನ ಸುಗಂಧಲ ಸಹ ಇಷ್ಟ ಆದೊಪ್ಪುಜಿ ಪರಸ್ಪರ ಎಂಚ ಶತ್ರು ಆದು ಬಿಡ್ಪೇರು. ಇತ್ತೆ ನಿಕಲು ರಾಮ ವಂಶೀಯಾದುಲ್ಲರು ಪ್ರಪಂಚದಕ್ಕಲು ಮಾತೆರ್ಲ ರಾವಣನ ವಂಶೀಯಾದುಲ್ಲೇರು. ಮುಲ್ಪ ಧೂಪದ ಪಾತೆರಂತು ಇಚ್ಚಿ ನಿಕಲು ತೆರಿಯೊಂದರು ಬಾಬನು ಸರ್ವವ್ಯಾಪಿ ಬಂದು ಪನ್ಪುನಿರ್ದವರ ವಾ ಗತಿಯಾದುಂಡು. ಕಲ್ಲು ಮುಲ್ಲುಡು ಪರಮಾತ್ಮ ಉಲ್ಲೇರು ಬಂದು ಪನ್ಪುನಿರ್ದವರ ಕಲ್ಲು ಬುದ್ಧಿ ಆದು ಬಿಡ್ತುಂಡು. ಆಯ್ನಿರ್ದವರ ಬೇಹದ್ದದ ಬಾಬಾ ನಿಕಲಿಗೆ ವಾ ಆಸ್ತಿನ ಕೊಡ್ತೇರೋ ಆಕಲಿಗೆ ಏತು ನಿಂದನೆ ಮಲ್ಪೇರು. ಏರಡಲ ಜ್ಞಾನ ಇಜ್ಜಿ ಅವು ಜ್ಞಾನ ರತ್ನತ್ ಕಲ್ಲುಲಾದುಂಡು. ಇತ್ತೆ ನಿಕಲು ಬಾಬನು ನೆನಪು ಮಲ್ಪೋಡಾಪುಂಡು. ಬಾಬಾ ತೆರಿಪವರು ಯಾನು ಎಂಚೊಲ್ಲೆ ಏರಾದುಲ್ಲೆ ಪನ್ಪುನವು ಏನನ್ನು ಯಥಾರ್ಥ ರೀತಿಡು ಏರ್ಲ ತಿರಿಯೊಂದಿಸಿರು. ಜೋಕ್ಲೆಡ್ಲ ನಂಬರ್ 1 ಉಲ್ಲೇರು ಬಾಬನ ಯಥಾರ್ಥ ರೀತಿಡು ನೆನಪು ಮಲ್ಪೋಡಾಪುಂಡು. ಆರು ಅತಿ ಸೂಕ್ಷ್ಮ ಬಿಂದು ಆದುಲ್ಲೇರು. ಅರಡ ಇಂದು ಮಾತ ಪಾತ್ರ ಜಿಂಜಿದಂಡು ನಿಕಲಿನ ಆತ್ಮ ಅಂದು ತೆರಿಯೋಡು ಬೊಕ್ಕ ಬಾಬನ ಯಥಾರ್ಥ ರೀತಿಡು ತೆರಿಯೊಂದು ನೆನಪು ಮಲ್ಪೋಡಾಪುಂಡು. ಎಂಕುಲು ಜೋಕುಲಾದುಲ್ಲ ಆಯ್ದವರ ಭಲೆ ಪನ್ಪೆರು ಅಂಡ ಬಾಬನ ಆತ್ಮ ಮಲ್ಲವು ಎಂಕಲ್ನ ಆತ್ಮ ಎಲ್ಯವು ಪಂದತ್ ಭಲೇ ಬಾಬಾ ಜ್ಞಾನ ಪೂರ್ಣ ಆದುಲ್ಲೇರು ಅಂಡ ಆತ್ಮದ ಗಾತ್ರ ಎಲ್ಯವು ಮಲ್ಲವಾಹುಜಿ. ನಿಕಲು ಆತ್ಮಲ್ಲಡ ಸಹ ಜ್ಞಾನ ಉಪ್ಪುಂಡು ಅಂಡ ಶಾಲೆಡ್ಲ ನಂಬರ್ 1 ತೆರ್ಗಡೆ ಒಂದು ಇರತ್ತೆ. ಸೊನ್ನೆ ಅಂತೂ ಏರೆಗ್ಲ ಬರ್ಪುಜಿ ಕೆಲವು ಅಂಕನಾಂದಲ ಪಡೆಪೇರು. ಬಾಬಾ ತೆರಿಪೇರು ಯಾನು ವಾ ಜ್ಞಾನವನ್ನು ತೆರಿಪವೇನೋ ಅವು ಪ್ರಾಯಲೋಪ ಆದು ಬಿಡ್ಪುಂಡು. ಆಂಡಲ ಚಿತ್ರಲೊಂದು ಸಹಸ್ರೋಡ್ಲ ರಚನೆ ಆದುಂಡು. ಬಾಬಾ ನಿಕಲು ಆತ್ಮಲಿಗೆ ತೆರಿಪೇರು ಜೋಗುಲೆ ಹಾಲುನು ಕೇನೊಚ್ಚಿ ಹಸಿರಿ ಪ್ರಪಂಚವನ್ನು ರೂಪುಂದಾನೆ. ಈ ಚೀಚಿ ಪ್ರಪಂಚದ್ದು ಕಣ್ಣನ್ನು ಮುಚ್ಚೋಡಾಪುಂಡು. ಇಂದು ಪರತ್ ಪ್ರಪಂಚವಾದುಂಡು. ಇಂದು ತೊಟ್ಟಿಗೆದಾದ ಸಂಬಂಧ ದೀಪುನಿ ಬಂದು ಇತ್ತೆ ಆತ್ಮಗೂ ಸ್ಮೃತಿ ಬೈದಂಡು. ಈ ಪ್ರಪಂಚವನ್ನು ತೂದುಲ ತೂವಂದಿಲ ಕೊಪ್ಪೋಡಾಪುಂಡು. ತಮ್ಮ ಶಾಂತಿಧಾಮ ఒక ಸುಖಧಾಮನು ನೆನಪು ಮಲ್ಪೋಡು ಪನ್ಪುನಲ್ಲ ಸಹ ಸ್ಮೃತಿ ಉಂಡಾದುಪ್ಪುಂಡು. ಆತ್ಮಗೂ ಜ್ಞಾನದ ಮೂಜಿನೆ ಕಣ್ಣು ತಿಕ್ಕದನು ಪಂದಿತ್ತಂಡ ಇನ್ನೇನು ಸ್ಮರಣೆ ಮಲ್ಪೋಡಾಪುಂಡು. ಭಕ್ತಿ ಮಾರ್ಗೋಡ್ಲ ಸಹ ಬೊಲ್ಪುಗು ಲಕದು ಮಾಲಿನ ಜಪ ಮಲ್ಪೇರು. ಬೊಲ್ಪುದ ಮುಹೂರ್ತ ಎಡ್ಡೆ ಬಂದು ತೆರಿವೇರು ಬ್ರಾಹ್ಮಣರ್ನ ಮುಹೂರ್ತ ಆದುಂಡು. ಬ್ರಹ್ಮ ಭೋಜನದ ಮಹಿಮೆಲ ಸಹ ಉಂಡು. ಬ್ರಹ್ಮ ಭೋಜನತ್ ಬ್ರಹ್ಮ ಭೋಜನವಾದುಂಡು.
ನಿಖಲೆಗಳ ಸಹ ಬ್ರಹ್ಮಕುಮಾರಿಯರ್ನ ಬದಲು ಬ್ರಹ್ಮಕುಮಾರಿ ಪಂದು ಪಂದು ಬುಡ್ಪೇರು ತೆರಿಯುವನು ಜೇರು. ಬ್ರಹ್ಮನ ಜೋಕುಲು ಪಂಡೆರಡ ಬ್ರಹ್ಮಕುಮಾರ ಕುಮಾರಿಯರ ಅತ್ತೆ. ಬ್ರಹ್ಮವಂತು ತತ್ವವಾದುಂಡು ಉಪ್ಪುನಂಚಿನ ಸ್ಥಾನವಾದುಂಡು ಐಕ್ಯದಾದ ಮಹಿಮೆ ಉಪ್ಪುನು. ಬಾಬಾ ಜೋಕ್ಲಿಗೆ ದೂರು ಕೊರ್ಪೇರು ಜೋಕ್ಲಿ ನಿಕ್ಲು ಒಂಜಿ ಕಡೆ ಪೂಜೆ ಮಲ್ಪರು, ನನಂಜಿ ಕಡೆ ನಿಂದನೆ ಮಲ್ಪರು. ನಿಂದನೆ ಮಲ್ತೊಂದು ತಮೋ ಪ್ರಧಾನ ಆದು ಬಿಡ್ತಾರೆ. ತಮೋ ಪ್ರಧಾನರ್ಲ ಸಹ ಆವಡಾಪುಂಡು. ಚಕ್ರ ಪುನರಾವರ್ತನೆ ಅವನುಂಡು. ಎರಾಂಡಲ ಹಿರಿಯ ವ್ಯಕ್ತಿಲು ಬರ್ಪೇರು ಬಂದಿತ್ತು ನಕ್ಲಿಗೆ ಸೃಷ್ಟಿ ಚಕ್ರದ ಬಗ್ಗೆ ಅವಶ್ಯವಾದ ತೆರಿಪಾಡಾಪುಂಡು. ಈ ಚಕ್ರ 5,000 ವರ್ಷದ್ದಾದುಂಡು. ನಿಂದೆತ ಮಿತ್ತು ಮಸ್ತ್ ಗಮನ ಕೊರಡಾಪುಂಡು. ರಾತ್ರಿ ಇದ್ದು ಬೊಕ್ಕ ಅವಶ್ಯವಾದ ದಿನ ಅವಡೆ ಆಪುಂಡು. ರಾತ್ರಿ ಇದ್ದು ಬೊಕ್ಕ ದಿನ ಬರಂದೆ ಒಪ್ಪರೆ ಸಾಧ್ಯ ಇಜ್ಜಿ. ಕಲಿಯುಗದ ಬೊಕ್ಕ ಸತ್ಯಯುಗ ಅವಶ್ಯವಾದ ಬರೋಡಾಪುಂಡು. ವಿಶ್ವದ ಇತಿಹಾಸ ಭೂಗೋಳ ಅವಶ್ಯವಾದ ಪುನರಾವರ್ತನೆ ಆಪುಂಡು. ಐನರ್ದವರ ಬಾಬಾ ತೆರಿಪೋರು ಮಧುರಾತಿ ಮಧುರ ಜೋಕ್ಲೇನುಕ್ಲೇನು ಆತ್ಮ ಒಂದು ತೆರಿಲೆ. ಆತ್ಮನೆ ಮಾತೆಲ್ಲ ತೆರಿಪೌಂಡು. ಅತ್ತಂಡ ಆತ್ಮನೆ ಮಾತೆಲ್ಲ ತೆರಿಯುಂಡು. ಆತ್ಮನೆ ಪಾತ್ರನ ಅಭಿನಯ ಮಲ್ಪುಂಡು. ಒಂಜು ವೇಳೆ ಎಂಕುಲು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ ಪಂದಿತ್ತಂಡ ನಾಟಕದ ಆದಿ ಮಧ್ಯ ಅಂತ್ಯನ ಅವಶ್ಯವಾದ ತೆರಿಯುಂಡಾಪುಂಡು ಪನ್ಪುನ ಸಹ ಏರೆಗ್ಲ ತೆರಿದೀಜಿ. ವಿಶ್ವದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಅವನುಂಡು. ಐದವರ ಇಂದು ನಾಟಕನೇ ಆಡತ್ತೆ. ಕ್ಷಣ ಪ್ರತಿಕ್ಷಣ ಅವು ಕಳೆದುಕೊಂಡು ಅವೇ ಪುನರಾವರ್ತನೆ ಆಪುಂಡು. ಈ ಪಾತೆರನು ಬೇತೇರ್ಲ ತೆರಿಪೇರು ಸಾಧ್ಯ ಇಜ್ಜಿ. ಕಡಿಮೆ ಬುದ್ಧಿ ಇತ್ತಿನಕುಲು ಏಪಲ ಅನ್ನುತ್ತೀರ್ನರೇ ಆಪೇರು. ಕೂಡ ಶಿಕ್ಷಕರ್ಲ ಎಂಚಿನ ತಾನೇ ಮಲ್ಪರೆ ಸಾಧ್ಯ. ಕೃಪೆ ಮಲ್ಪಲೆ ಅತ್ತಂದ ಆಶೀರ್ವಾದ ಮಲ್ಪಲೆ ಪಂದ ಶಿಕ್ಷಕರಿಗೆ ಪಂಡ ಸಾಧ್ಯನೇ. ಅವೇ ರೀತಿ ಇಂದು ಸಹ ವಿದ್ಯೆಯಾದುಂಡು. ಈ ಗೀತಾ ಪಾಠಶಾಲೆಯಲ್ಲ ಸ್ವಯಂ ಭಗವಂತನೇ ರಾಜಯೋಗವನ್ನು ಕಲ್ಪವಿರು. ಕಲಿಯುಗ ಪರಿವರ್ತನೆಯಾದ ಅವಶ್ಯವಾದ ಸತ್ಯುಗ ಆವಡಾಪುಂಡು. ನಾಟಕದ ಅನುಸಾರ ಬಾಬನೆ ಬರೋಡಾಪುಂಡು. ಬಾಬಾ ತೆರಿಪೇರು ಯಾನು ಕಲ್ಪಕಲ್ಪಲ ಸಂಗಮ್ಯಗೊಟ್ಟೆ ಬರ್ಪೆ ಯಾನು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜಾನು ತೆರಿಪೇರು ಬೈದೆ ಬಂದು ಬೇತೇರ್ಲ ಪಂಡ ಸಾಧ್ಯ ಇಜ್ಜಿ. ನಿಕ್ಲೆನ್ ಶಿವೋಹಂ ಪಂದು ಪನ್ಪೇರು 5 ದಾದಾದುಂಡು. ಶಿವ ಬಾಬಾ ಅಂತೂ ಬರ್ಪಣನೆ ಓದೇರೆಗಾದು ಸಹಜ ರಾಜಯೋಗವನ್ನು ಕಲ್ಪರೆಗಾದು. ವಾ ಸಾಧು ಸಂತ ಅಂಚಿನಕಲಿಗ್ಲ ಶಿವ ಭಗವಂತೆ ಪಂದು ಲೆಪ್ಪರೆ ಸಾಧ್ಯ ಇಜ್ಜಿ. ಯಾನು ಕೃಷ್ಣ ಆದುಲ್ಲೆ ಯಾನು ಲಕ್ಷ್ಮೀ ನಾರಾಯಣ ಆದುಲ್ಲೆ ಪಂದು ಮಸ್ತ್ ಜನ ಪನುನೀರು. ಆಂಡ ಆ ಸತ್ಯಯುಗತ ರಾಜಕುಮಾರ ಕೃಷ್ಣ ಬೊಲ್ಪ. ಈ ಕಲಿಯುಗಿ ಪತಿತರು ಉಲ್ಪ. ಮಕ್ಕಳಡ ಭಗವಂತೆ ಉಳ್ಳೇರು ಪಂದು ಪಂಡ ಸಾಧ್ಯನೇ. ನಿಕ್ಲು ಮಂದಿರೋಡು ಪೋದು ಪ್ರಶ್ನೆ ಮಲ್ಪೊಲಿ. ಮಕ್ಕಳು ಸತ್ಯಯುಗೊಟ್ಟು ರಾಜ್ಯ ಮಲ್ತೊಂದಿತ್ತೇರು ಕೂಡ ಒಲ್ಪ ಪೋಯಿರು. ಸತ್ಯಯುಗದ್ದು ಬೊಕ್ಕ ಅವಶ್ಯವಾದ ತ್ರೇತ ದ್ವಾಪರ ಕಲಿಯುಗ ಆಂಡು. ಸತ್ಯಯುಗೊಟ್ಟು ಸೂರ್ಯವಂಶಿ ರಾಜ್ಯ ಇತ್ತಂದು ತ್ರೇತಯುಗೊಟ್ಟು ಚಂದ್ರವಂಶಿ ಇನ್ನು ಮಹಾತ ಜಾನ ನಿಕ್ಲು ಜೋಕುನ ಬುದ್ಧಿ ಉಂಡು. ಈತಿ ಜನ ಬ್ರಹ್ಮಕುಮಾರ ಕುಮಾರಿಯರು ಉಳ್ಳೇರುಂದಿತ್ತಂಡ ಅವಶ್ಯವಾದ ಪ್ರಜಾಪಿತಲ ಉಪ್ಪಿರು. ಬ್ರಹ್ಮನ ಮೂಲಕ ಬಾಬಾ ಮನುಷ್ಯ ಸೃಷ್ಟಿನ ರಚನೆ ಮಲ್ಪಿರು. ಬ್ರಹ್ಮಗ ರಚಯಿತ ಪಂದು ಲೆಪ್ಪೊಡಾಪುಜಿ. ರಚಯಿತ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಎಂಚ ರಚನೆ ಮಲ್ಪೆ ಪನ್ಪನೇನು ಬಾಬಾ ಎದುರುಡೆ ಕುಳ್ದು ತೆರಿಪದು ಕೊರ್ಪೇರು. ಈ ಶಾಸ್ತ್ರ ಮಾತಲ 5 ಬೊಕ್ಕ ರಚನೆ ಆದುಂಡು. ಎಂಚ ಕ್ರೈಸ್ತೆ ಪಂತೆ ಬೈಬಲ್ ಆದು ಬರ್ತುಂಡು. 5 ಬೊಕ್ಕಡು ಕುಳ್ದು ಗಾಯನ ಮಲ್ಪೇರು. ಕ್ರೈಸ್ತಾಗ ಗಾಯನದಾದ ಮಲ್ಪುನುಂಡು. ದೇಪನ ಕ್ರೈಸ್ತೆ ಒವ್ವೇ ಗುರು ಅತ್ತಂಡ ಸಂದೇಶ ಪುತ್ರ ಅತ್ತು. ಗತಿ ಅಂಚೆನೆ ಸದ್ಗತಿ ಕೇವಲ 5-7 ಮಂದಿ ಪಂಡ 5-7 ಜನಕುಲ್ನಾದು ಪೂಜಿ ಸರ್ವೇರ್ನ ಸದ್ಗತಿದಾತ ಸರ್ವೇರ್ನ ಮುಕ್ತಿದಾತ ಬಾಬಾ ಉರಿಯೇ ಪಂದು ಗಾಯನ ಉಂಡು. ಹೇ ಪರಮಪಿತ ಪರಮಾತ್ಮ ದಯೆ ತೋಜ್ಪಲೆ ಪಂದಾರೆನು ನೆನಪು ಮಲ್ಪೇರು. ಹೇ ಕ್ರೈಸ್ಟ್ ದಯೆ ತೋಜ್ಪಲೆ ಪಂದು ಪನ್ಪುಜೇರು. ಬಾಬಾ ಉರಿಯೇ ಆದುಲ್ಲೇರು. ಬೇರು ಇಡೀ ವಿಶ್ವದ ಪಿತ ಆದುಲ್ಲೇರು. ಸರ್ವ ದುಃಖ ಹೊಡ್ದುಲ ಮುಕ್ತ ಮಲ್ಪುನಾರು. ಏರ್ ಬಂದ ಮನುಷ್ಯರಿಗೆ ತೆರಿದಿನೇ ಇಜ್ಜಿ. ಈತ ಸೃಷ್ಟಿ ಪರತಾದುಂಡು. ಮನುಷ್ಯರ್ಲ ಸಹ ತಮೋ ಪ್ರಧಾನ ಆದುಲ್ಲೇರು. ಇದು ಕರ್ಬದ ಸಮಾನ ಪ್ರಪಂಚವಾದುಂಡು. ಸುರುಕು ಸ್ವರ್ಣಿಮಗೆ ಇತ್ತಂಡು ಅವು ಕೂಡ ಬರ್ಪುಂಡು. ಈತ ವಿನಾಶ ಆಪುಂಡು. ವಿಶ್ವ ಮಹಾ ಲಡೈಲು ಶುರು ಆಪುಂಡು. ಮಸ್ತ್ ಸೃಷ್ಟಿದ ಆಪತ್ತುಲು ಬರ್ಪುಂಡು. ಸಮಯ ಅವೇ ಆದುಂಡು. ಮನುಷ್ಯ ಸೃಷ್ಟಿ ತೊಂಜಿ ವೃದ್ಧಿನು ಪಡೆತನು. ಭಗವಂತೆ ಬೈದರು ಪಂದ ನಿಕ್ಲು ಪನೊಂದಿತ್ತರು. ಬ್ರಹ್ಮನ ಮೂಲಕ ಒಂಜಿ ಆದಿಸನಾತನ ದೇವಿ ದೇವತ ಧರ್ಮದ ಸ್ಥಾಪನೆ ಅವನುಂಡು ಪಂದ ನಿಕ್ಲು ಜೋಕುಲು ಮಾತೆರೆಗಳ ಚಾಲೆಂಜ್ ಮಲ್ಪರು. ನಾಟಕದ ಅನುಸಾರ ಮಾತೆರ್ಲ ಕೇಳೊಂದುಪ್ಪೇರು. ದೈವಿ ಗುಣಕುలను ಧಾರಣೆ ಮಲ್ತೊಂದುಪ್ಪೇರು. ನಿಕ್ಲೆ ತೆರಿದುಂಡು ಎಂಕ್ಲೆಡ ಹೂವಿ ಗುಣಕುಲು ಇಜ್ಜಿ ಸುರುಸುರುತ ಅವ ಗುಣಕುಲು ಕಾಮ ವಿಕಾರ ಆದುಂಡು. ಇದು ಮಸ್ತ್ ತೊಂದರೆ ಕೊರ್ಪುಂಡು. ಮಾಯದ ಕುಸ್ತಿ ನಡಪುಂಡು. ಇಷ್ಟ ಮಲ್ಪಂದೇನೆ ಮಾಯ ಬಿರುಗಾಳಿ ಬೂರ್ಪದು ಉಡ್ಪುಂಡು. ಕರ್ಬದ ಯುಗ ಆದುಂಡತ್ತೆ. ಆಯ್ನರ್ದವರ ಮೋನೆ ಕಪ್ಪು ಮಲ್ತೊನ್ನೇರು. ಶ್ಯಾಮ ಮುಖ ಪನ್ಪುನ ಇಜ್ಜಿ ಕೃಷ್ಣಗ ತೊಜಿಪವೇರು. ಸರ್ಪ ತುಚ್ಚಿನೇರ್ದವರ ಶ್ಯಾಮ ವರ್ಣಾಯೆ ಪಂಡ ಕಪ್ಪು ವರ್ಣ ಆದುಂಡು. ಗೌರವ ಕಾಪಾಡರೆ ಶ್ಯಾಮ ಪಂದು ಬುಡಿವೇರು. ಕಪ್ಪು ಮೋನೆ ತೊಜ್ಪೇರಡ ಮರ್ಯಾದೆ ಪೋಪುಂಡು. ಐನರ್ದವರ ದೂರ ದೇಶ ನಿರಾಕಾರ ದೇಶದ್ದು ಯಾತ್ರೆಗೆ ಬರ್ಪೇರು. ಪರತ್ ಪ್ರಪಂಚ ಕಪ್ಪು ಶೆರುಡು ಬತ್ತದು ಮೆರನು ಪೊರ್ಲಾದು ಮಲ್ಪೇರು. ಬಾಬಾ ತಿರಿಪೇರು. ನಿಕ್ಲು ಕೂಡ ಸತೋ ಪ್ರಧಾನ ಅವಡಾಪುಂಡು. ಏನಡು ನೆನಪು ಮಲ್ತರಡ ವಿಕರ್ಮುಲು ವಿನಾಶ ಆಪುಂಡು. ಬೊಕ್ಕ ನಿಕ್ಲು ವಿಷ್ಣುಪುರಿತ ಮಾಲಿಕಾದು ಬುಡ್ಪರು. ಇಂದು ತೆರಿವುನಂಚಿನ ಜ್ಞಾನದ ಪಾತೆರಾದುಂಡು. ಬಾಬಾ ರೂಪಲ ಆದುಲ್ಲೇರು. ಬಸಂತಲ ಆದುಲ್ಲೇರು. ತೇಜೋಮಯ ಬಿಂದು ರೂಪ ಆದುಲ್ಲೇರು. ಅರೆಡ ಜ್ಞಾನ
ಜ್ಞಾನಲ ಉಂಡು ನಾಮ ರೂಪೋರ್ದು ಭಿನ್ನರಂತು ಅತ್ತು ಆರ್ನ ರೂಪಲ ಹೂವು ಅದುಂಡು ಪನ್ಪುನ ಪ್ರಪಂಚದಕ್ಕಲು ತೆರಿಯೊಂದಿಜೇರು ಬಾಬಾ ನಿಕ್ಲೆಗೆ ತೆರಿಪದು ಕೊರ್ಪೆರು ಏನನ ಆತ್ಮ ಪಂದೆ ಪನ್ಪೆರು ಕೇವಲ ಪರಮ ಆತ್ಮನಾತೆ ಪರಮ ಆತ್ಮ ರಡ್ಡುಲ ಸೇರದು ಪರಮಾತ್ಮ ಆತ್ಮನು ಆರು ಅಪ್ಪಲ ಆದುಲ್ಲೇರು ಶಿಕ್ಷಕಲ ಆದುಲ್ಲೇರು ಜ್ಞಾನ ಪೂರ್ಣೆ ಪಂದಲ ಪನ್ಪೇರು ಜ್ಞಾನ ಪೂರ್ಣೆ ಪಂಡ ಮಾತರ್ನ ಹೃದಯನು ಪೊಗುದು ಅರೆ ಅಕ್ಲೆನು ತೂಪೇರು ಪಂದು ಮನುಷ್ಯರು ತೆರಿವೇರು ಒಂಜು ವೇಳೆ ಪರಮಾತ್ಮೆ ಸರ್ವವ್ಯಾಪಿ ಆದಿತ್ತೆರಡ ಮಾತೆರ್ಲ ಜ್ಞಾನ ಪೂರ್ಣ ಅದು ಬಿಡ್ತೇರು ಅಂಡ ಆರು ಒರಿಯ ಜ್ಞಾನ ಪೂರ್ಣ ಪಂದು ದಾಯಿಗೆ ಪನ್ಪೇರು ಮನುಷ್ಯರು ನಾವು ಈತು ತುಚ್ಛ ಬುದ್ಧಿ ಅದುಂಡು ಜ್ಞಾನದ ಪಾತ್ರನು ಒಂತೆಲ್ಲ ತೆರಿಯುವನು ಜೇರು ಬಾಬಾ ಜ್ಞಾನ ಬೊಕ್ಕ ಭಕ್ತಿದ ಅಂತರನು ತೆರಿಪವೇರು ಸುರುಕು ಜ್ಞಾನ ದಿನ ಸತ್ಯಯುಗ ತ್ರೇತಯುಗವಾದುಂಡು ಐದು ಬೊಕ್ಕ ದೋಪರ ಕಲಿಯುಗ ರಾತ್ರಿಯಾದುಂಡು ಜ್ಞಾನರದು ಸದ್ಗತಿಯಾಪುಂಡು ಈ ರಾಜಯೋಗದ ಜ್ಞಾನವನ್ನು ಹಠಯೋಗಿಲು ತೆರಿಪದು ಕೊರೆ ಸಾಧ್ಯ ಇಜ್ಜಿ ಗೃಹಸ್ಥಿಲ್ಲ ಸಹ ತೆರಿಪೇರೆ ಸಾಧ್ಯ ಇಜ್ಜಿದೆ ಬಂಡ ಪವಿತ್ರ ಆದುಲ್ಲಿರು ಈತ ರಾಜಯೋಗವನ್ನು ಏರು ಕಲ್ಪವಿರು ಆ ಏನನೋರಿಯನು ನೆನಪು ಮಲ್ತಡ ವಿಕರ್ಮ ವಿನಾಶಾಪುನು ಪಂದು ಆರೆ ಪನ್ಪೇರು ನಿವೃತ್ತಿ ಮಾರ್ಗದ ಧರ್ಮನೆ ಬೇತೆಯಾದುಂಡು ಆರು ಪ್ರವೃತ್ತಿ ಮಾರ್ಗದ ಜ್ಞಾನನು ಹೆಂಚೆ ತೆರಿಪವಿರು ಗಾಡ್ ಈಸ್ ಟ್ರೂತ್ ಪಂದು ಮುಲ್ಪ ಮಹಾತೆರ್ಲ ಪನ್ಪೇರು ಬಾಬನೆ ಸತ್ಯನು ಪನ್ಪುನಾರಾದುಲ್ಲಿರು ಆತ್ಮಗು ಬಾಬನ ಸ್ಮೃತಿ ಬೈದನು ಆಯ್ನರದವರ ಬತ್ತದು ನರದು ನಾರಾಯಣ ಅಪ್ಪನ ಸತ್ಯವೈನ ಕಥೆಯನ್ನು ತೆರಿಪಲೆ ಪಂದು ಎಂಕುಲು ಬಾಬನು ನೆನಪು ಮಲ್ಪ ಇತ್ತೆ ನಿಕ್ಲಿಗೆ ಸತ್ಯನಾರಾಯಣನ ಕಥೆಯನ್ನು ತೆರಿಪವ ಅತ್ತೆ ಸುರುಕು ನಿಕ್ಲು ಸುಳ್ಳು ಕಥೆಗಳನ್ನು ಕೇನೊಂದಿತ್ತರು ಇತ್ತೆ ಸತ್ಯವೈನವು ಕೇನೊಂದುಲ್ಲರು ಸುಳ್ಳು ಕಥೆಗಳನ್ನು ಕೇನೊಂದು ಏರ್ಲ ನಾರಾಯಣರಂತೂ ಆತಿಜೇರು ಕೂಡ ಅವು ಸತ್ಯನಾರಾಯಣ ಕಥೆಯರ ಎಂಚ ಸಾಧ್ಯ ಮನುಷ್ಯರು ಏರೆಲ್ಲ ನರರ್ದು ನಾರಾಯಣ ಅದು ಮಲ್ಪೆರ ಸಾಧ್ಯ ಇಜ್ಜೆ ಬಾಬನೆ ಬತ್ತದು ಸ್ವರ್ಗದ ಮಾಲೀಕ ಅದು ಮಲ್ಪೆರು ಬಾಬಾ ಭಾರತೊಡೆ ಬರ್ಪೆರು ಅಂಡ ಏಪ ಬರ್ಪೆರು ಪನ್ಪುನ ತೆರಿಯೊಂದಿಜೇರು ಶಿವಶಂಕರನು ಸೇರ್ಸದು ಕಥೆಯನ್ನು ರಚನೆ ಮಲ್ತು ಬಿಡ್ತೇರು ಶಿವಪುರಾಣಲ ಉಂಡು ಕೃಷ್ಣನ ಗೀತೆ ಪಂದು ಪನ್ಪೇರು ಐದವರ ಶಿವಪುರಾಣ ಮಲ್ಲ ಆಡತ್ತೆ ವಾಸ್ತವಡು ಜ್ಞಾನ ಗೀತೆಯನ್ನೇ ಆದುಂಡು ಭಗವಾನ್ ವಾಚ ಮನ್ಮನಾಭವ ಈ ಶಬ್ದ ಗೀತೆದ ವಿನಃ ಬೇತೆ ಹೂವೇ ಶಾಸ್ತ್ರಡು ಪೆರೆ ಸಾಧ್ಯ ಇಜ್ಜಿ ಸರ್ವಶಾಸ್ತ್ರಮಯ ಶಿರೋಮಣಿ ಪಂದು ಗೀತೆಯದುಂಡು ಭಗವಂತನೇ ಶ್ರೇಷ್ಠ ಮತವಾದುಂಡು ಸುರುಸುರುಕು ಹಿಂದಿನ ತೆರಿಪೋಡು ಕೆಲವೇ ವರ್ಷಡು ಹೊಸ ಶ್ರೇಷ್ಠಾಚಾರಿ ಪ್ರಪಂಚ ಸ್ಥಾಪನೆ ಅವನುಂಡು ಪಂದು ಎಂಕುಲು ಪನ್ಪ ಈತ ಭ್ರಷ್ಟಾಚಾರಿ ಪ್ರಪಂಚವಾದುಂಡು ಶ್ರೇಷ್ಠಾಚಾರಿ ಪ್ರಪಂಚಡು ಏತು ಕಡಿಮೆ ಜನಸಂಖ್ಯೆ ಪುನು ಇತ್ತೆಂತೂ ಜನಸಂಖ್ಯೆ ಮಸ್ತಾದು ಬಿಡ್ತುಂಡು ಐಕಾದು ವಿನಾಶ ಎದುರುಡು ಉಂತುದುಂಡು ಬಾಬಾ ರಾಜಯೋಗನು ಕಲ್ಪೊಂದುಲ್ಲೇರು ಆಸ್ತಿ ಬಾಬರ್ದೆ ತಿಕ್ಕುನು ಬಾಬರ್ದೆ ಆಸ್ತಿನ ನಟ್ವೇರು ಎರೆಗಾಂಡಲ ಹೆಚ್ಚಿನ ಕಾಸಿತ್ತಂಡ ಜೋಕುಲಿತ್ತೆರಡ ಭಗವಂತೆ ಕುರಿಯರು ಬಂದು ಪನ್ಪೇರು ಐದವರ ಭಗವಂತೆ ಉರಿಯ ಇರತ್ತೆ ಮಾತೆರಡಲ ಭಗವಂತೆ ಪೆರಿಂಚ ಸಾಧ್ಯ ಈತೆ ಏನನ ನೆನಪು ಮಲ್ಪಲೆ ಪಂದ ಆತ್ಮಲಿಗೆ ಬಾಬಾ ತೆರಿಪವರು ಎಂಕ್ಲಿಗೆ ಪರಮಾತ್ಮೆ ಜ್ಞಾನವನ್ನು ಕೊಡ್ತೇರು ಐನು ಕೂಡ ಎಂಕುಲು ಸಹೋದರರಿಗೆ ತೆರಿಪವ ಪಂದು ಆತ್ಮ ಪನ್ಪುನು ನಿಕ್ಲೇನು ಆತ್ಮ ಪಂದ ತೆರಿದ ಬಾಬನು ಏತು ನೆನಪು ಮಲ್ತಾ ಈ ಚಾರ್ಟ್ ದೀಪನೆರ್ದು ಮಸ್ತು ವಿಶಾಲ ಬುದ್ಧಿ ಬೋಡು ದೇಹಿ ಅಭಿಮಾನಿ ಅದು ಬಾಬನ ನೆನಪು ಮಲ್ಪನಾಗ ವಿಕರ್ಮಗಳು ವಿನಾಶ ಆಪುಂಡು ಜ್ಞಾನ ಮಸ್ತು ಸಹಜವಾದುಂಡಾಂಡ ನಿಕ್ಲೇನು ಆತ್ಮ ಪಂದ ತೆರಿದು ಬಾಬನ ನೆನಪು ಮಲ್ತೊಂದು ತಮ್ಮ ಉನ್ನತಿ ಮಲ್ತೊಂಡು ಆಪುಂಡು ಈ ಚಾರ್ಟ್ನಿ ಕೆಲವರೇ ವಿರಳ ದೀಪೇರು ದೇಹಿ ಅಭಿಮಾನಿ ಅದು ಬಾಬನ ನೆನಪುಡು ಪುಣ್ಯದವರ ಏಪಲ ಏರೆಗಳ ದುಃಖವನ್ನು ಕೊರಪುಜೇರು ಬಾಬಾ ಬರ್ಪಣನೆ ಸುಖ ಕೊರ್ರೆಗಾದು ಐದವರ ಜೋಕುಲ ಸಹ ಮಾತೆರೆಗಳ ಸಹ ಸುಖ ಕೊರಡಾಪುಂಡು ಏಪಲ ಏರೆಗಳ ದುಃಖ ಕೊರ್ರೆ ಬಲ್ಲಿ ಅದುಂಡು ಬಾಬನ ನೆನಪುಡು ಮಾತ ಭೂತಲು ಬಲ್ತು ಪೋಪುಂಡು ಮಸ್ತು ಗುಪ್ತ ಪರಿಶ್ರಮ ಉಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಬಾಬನ ಆತ್ಮಿಕ ಜೋಕುಲಿಗೆ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಸುರಿ ಚೀಚಿ ಪ್ರಪಂಚದ ತಮ್ಮ ಕಣ್ಣನ್ನು ಮುಚ್ಚ ನೋಡಾಪುಂಡು ಇಂದು ಪರತ್ತು ಪ್ರಪಂಚವಾದುಂಡು ಇಂದು ತೊಟ್ಟಿಗೆ ಹೂವೆ ಸಂಬಂಧನು ದಿಯರ ಬಲ್ಲಿ ಇಂದಿನ ತೂದುಲ ತೂವಂದಿಲ ಕೊಪ್ಪೊಡಾಪುಂಡು ರಡ್ಡು ಈ ಬೇಹದ್ದದ ನಾಟಕಡು ಎಂಕುಲು ಪಾತ್ರಧಾರಿಯಾದುಲ್ಲ ಇಂದು ಕ್ಷಣ ಪ್ರತಿ ಕ್ಷಣ ಪುನರಾವರ್ತನೆ ಆವೊಂದುಂಡು ಓವು ಕಳೆದು ಪೋಂಡು ಅವು ಕೂಡ ಪುನರಾವರ್ತನೆ ಆಪುಂಡು ಇಂದಿನ ಸ್ಮೃತಿಟ್ಟು ದೀವೊಂದು ಪ್ರತಿಯೊಂಜಿ ಪಾತ್ರೆಡು ತೇರುಗಡೆ ಅವಡಾಪುಂಡು ವಿಶಾಲ ಬುದ್ಧಿದ ಕುಲ ಅವಡಾಪುಂಡು ವರದಾನ ರಿಯಾಲಿಟಿದ ಮೂಲಕ ರಾಯಲ್ಟಿದ ಪ್ರತ್ಯಕ್ಷ ರೂಪ ತೊಯ್ಪವನಂಚಿನ ಸಾಕ್ಷಾತ್ಕಾರ ಮೂರ್ತಿ ಭವ ಇತ್ತೆ ಇಂಚಿನ ಸಮಯ ಬರ್ಪುಂಡು ಏಪ ಪ್ರತಿಯೊಂಜಿ ಆತ್ಮ ಪ್ರತ್ಯಕ್ಷ ರೂಪೋಡು ತಮ್ಮ ರಿಯಾಲಿಟಿ ಮೂಲಕ ರಾಯಲ್ಟಿದ ಸಾಕ್ಷಾತ್ಕಾರ ಮಲ್ಪವೇರು ಪ್ರತ್ಯಕ್ಷತೆದ ಸಮಯಡು ಮಾಳಿದ ಮಣಿತ ನಂಬರ್ ಬೊಕ್ಕ ಭವಿಷ್ಯ ರಾಜ್ಯದ ಸ್ವರೂಪ ರಡ್ಡೆಲ್ಲ ಪ್ರತ್ಯಕ್ಷತೆ ಮಲ್ಪುಂಡು ಇತ್ತೆ ಇಂಚಿನ ರೇಸ್ ಮಲ್ತೊಂದು ಒಂತೆ ರೀಸ್ ನ ಪಂಡ ಹೊಟ್ಟೆಗಿಚ್ಚು ಮತ್ಸರ ಧೂಳುದ ಪರದೆ ಮೆನ್ಕೊಂದುಪ್ಪುನ ವಜ್ರನು ಮುಚ್ಚಿದು ಬಿಡ್ಪುಂಡು ಅಂತ್ಯೋಡು ಈ ಪರದೆ ಸರಿದು ಪೋಪುಂಡು ಐದು ಬೊಕ್ಕ ಮುಚ್ಚುನ ವಜ್ರ ತನ್ನ ಪ್ರತ್ಯಕ್ಷ ಸಂಪನ್ನ ಸ್ವರೂಪೋಡು ಬರ್ಪುಂಡು ರಾಯಲ್ ಫ್ಯಾಮಿಲಿ ಇತ್ತೆರ್ದು ತಮ್ಮ ರಾಯಲ್ಟಿ ತುಜ್ಪವೇರು ಪಂಡ
ತಮ್ಮ ಭವಿಷ್ಯ ಪದವಿನ ಸ್ಪಷ್ಟ ಮಲ್ಪುವೆರು. ಆಯ್ನದವರ ರಿಯಾಲ್ಟಿದ ಮೂಲಕ ರಾಯಲ್ಟಿದ ಸಾಕ್ಷಾತ್ಕಾರ ಮಲ್ಪಲೆ. ಸ್ಲೋಗನ್: ಒವ್ವಿ ವಿಧಿರ್ದು ವ್ಯರ್ಥನು ಸಮಾಪ್ತಿ ಮಲ್ಪಲೆ ಸಮರ್ಥತೆಯನ್ನು ಮಿತ್ತು ಕನ್ಲೆ. ಅವ್ಯಕ್ತ ಸೂಚನೆ: ಏಕಾಂತ ಪ್ರಿಯಾಲೆ ಏಕತೆ ಬೊಕ್ಕ ಏಕಾಗ್ರತೆಯನ್ನು ತಮ್ಮ ಸ್ವಂತ ಅದು ಮಲ್ತೊಲ್ಲೆ. ಸ್ವಯಂನ ಕಲ್ಯಾಣ ಮಲ್ಪರೆಗಾದ ತಂಡ ಸ್ವಯಂ ಪರಿವರ್ತನೆ ಮಲ್ಪರೆಗಾದ ವಿಶೇಷ ಏಕಾಂತವಾಸಿ ಅಂತರ್ಮುಖಿಯಾಲೆ ಜ್ಞಾನಪೂರ್ಣಾಲೆ ಅಂಡ ಪವರ್ಫುಲ್ ಆಲೆ. ಪ್ರತಿ ಪಾತ್ರದ ಅನುಭವಡು ಸ್ವಯಂನು ಸಂಪನ್ನ ಮಲ್ತೊನ್ಲೆ ಈರ್ನ ಬಾಲೆ ಅದೊನ್ಲೆ ಎಂಚಿನ ಪ್ರಾಪ್ತಿ ಉಂಡು. ಈ ಸುರುತ ಪಾಠದ ಅನುಭವಿ ಮೂರ್ತಿಯಾಲೆ ಏಕತೆ ಬೊಕ್ಕ ಏಕಾಗ್ರತೆಯನ್ನು ತಮ್ಮ ಸ್ವಂತ ಅದು ಮಲ್ತೊನ್ಲೆ ಅಪಗ ಸಹಜನೆ ಮಾಯಚಿತ್ತ ಅದು ಬಿಡ್ಪಾರು. ಅಚ್ಚ. ಓಂ ಶಾಂತಿ.